Hey guys, welcome back to our new vlog. ಏನ್ ಚೊಲ್ಲಾರ ಮಾತೆಲ್ಲ ಎಂಕಲ ಹುಷಾರಲ್ಲ. ಸೊ ಇನಿ ಸಂಡೇ ಎಂಕಲ ಇತ್ತ ಒಂಜಿ ಗಂಡು ಮಗ ಬಿದ್ದಾಡ್ಯ ವಂಶಿನದೈತೆ ಒಂಜಿ ಪೋಲಿಯೋ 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 ಆನೂರ ಟಪಾಲ ಬರ್ತಿತ್ತೇರು ಆಯ್ತು ಪಪ್ಪ ಆನೂರಿಜ ಸೊ ಎಂಕಲ ಏತ ಬಿದ್ದಾಡ್ಯ ಮೈತ ನನ್ನ ಇಲ್ಲದ ಗನು ಮಮ್ಮ ಅಂಚ ಎಂಕಲ ಬಿದ್ದಾಡ್ನೆ. ಸೊ ಇನಿ ಬೊಕ್ಕ ಸಂಡೇ ವಂಶಿಗ್ ಪೋಲಿಯೋ ಡ್ರಾಪ್ಸ್ ಎಲ್ಲ ಉಂಡು ಅಂಗನವಾಡಿಗೆ ಬತ್ತ ಅವಲತ್ತಿಗೆ ಪಂಚಾಯತ್ಗೆ. ಸೊ ನಾನು ಪಂಚಾಯತ್ ಪೋಡು ಅಂಚ ಇತ್ತೆ ಈ ವ್ಲಾಗನ್ನು ಎಂಡ್ ಮುಟ್ಟ ತೂಲೆ ಐಟ್ ಕೋಡೆದ ಮತ್ತು ಕೆಲವು ಕ್ಲಿಪ್ಪಿಂಗ್ಸ್ ಉಂಡು ಐನ್ಲ ತೂದ್ ಬಲೆ ಬುಕ್ ವ್ಲಾಗ್ ಕಂಟಿನ್ಯೂ ಅಂತ. ಜೈ ಗೈಸ್, ಹಾಯ್ ಗೈಸ್, ಗುಡ್ ಈವ್ನಿಂಗ್. ಇತ್ತೇನ ಈವ್ನಿಂಗ್ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತು ಒಂದಿಲ್ಲ ಇತ್ತೆ ಅಂಜಿ ಬೇಟ್ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತು ಒಂದಿಲ್ಲ ಪಂಡ ರಿಲಯನ್ಸ್ ದ ಬ್ಲಾಗ್. ಸೊ ಇನಿ ಶುಕ್ರವಾರ ವಂಶಿಗೆ ರಜೆ, ಮೊಹರಂದ ಲೆಕ್ಕಡ್ ರಜೆ ಅಂಚಾದ ಹೆಂಗ ನೀನು ಶಾಪಿಗೆ ಪೋತಿಜಿ ಇಲ್ಲಲೇ ಇತ್ತೆ ಬಯ್ಯಾಂಡ್ ಎಂಕ್ಲು ಶಾಪಿಗೆ ಬಿದ್ದಾಡ್ಯ ಇನ್ನೊಂಜಿ ಗ್ರೋಸರಿ ಶಾಪಿಂಗ್ ಉಂಡು ಅಂಚ ಎಂಗ್ಲ ಮೀದು ಪುರಾಂಡ್ ಮೀದು ಇತ್ತೆಂಬೇರು ಬರ್ಪೆ ಪಂಡೇರು ಅಂಚ ವೆಯ್ಟ್ ಮಂತ್ ಒಂದುಲ್ಲ ಬೊಕ ನೈಟ್ ಶಾಪ್ ಕ್ಲೋಸ್ ಮಂತದ್ದು ಅವರ ಪರ್ಚೇಸ್ ಹೋದ್ ಬರ್ಕ ಅಂದ. ಬೊಕ ಸಂಡೇ ಒಂಜಿ ಗಮ್ಮತ್ತುಂಡು ಅಂಚನೆ ಬೊಕ ನಮ್ಮೆಲ್ಲಗ್ ಬಿನ್ನೆರ್ಲ ಬರೊಂದುಲ್ಲೇರ್ ಸೊ ಐತ ಪ್ರಿಪರೇಷನ್ ಇನಿ ಅವ್ವೆ ಚೂರು ಇಲ್ಲ ಬತ್ತಾರೆ ಕ್ಲೀನಿಂಗ್ ಮತ್ತೆ ಇತ್ತನ ಬಿನ್ನೆರ್ ಬರ್ಪೇರಂದತ್ತ. ಬಟ್ ಒಂಚೂರು ಏನೈತೆ ಡೈಲಿ ಶಾಪ್ಗೆ ಪೋಪು ನಿರ್ಧಾರ ಎಲ್ಲ ಚೂರು ಅವು ಅಂಚಂಚನೆ ಇತ್ತನ ನಾನೆಲ್ಲ ಉಂಡು ಎಲ್ಲೊಂಚೂರು ಮಧ್ಯಾಹ್ನ ಮುಟ್ಟು ಉಂಟದು ಎಲ್ಲೆಲ್ಲ ಮನ್ಪೊಡು ಒಂದುಲ್ಲ. ಸೊ ತೂಲೆ ವ್ಲಾಗ್ಸ್ ಅಂಚನೆ ಈ ವ್ಲಾಗ್ ಎಂಡ್ ಮುಟ್ಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತು ವಿಡಿಯೋ ಒಂಜಿ ಲೈಕ್ ಶೇರ್ ಕಮೆಂಟ್ ಮನ್ಪಲೆ ಅಂಚನೆ ನಮ್ಮ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂನಿತ್ತನ್ನ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ತಾ ತೂಲೆ. ದಾದ ಪಂಡ ಇನ್ಸ್ಟಾಗ್ರಾಮ್ ಪೇಜ್ ಓಪನ್ ಮಾಡಿದ್ರೆ ಅವಳ ಅಂಚನೆ ರೀಲ್ಸ್ ಪೂರ ತೂಲೆ ಸಪೋರ್ಟ್ ಮನ್ಪಲೆ ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ಮನ್ಪೆ ತೂಲೆ. A few moments later. ಬರ್ಗರ್ ಪಾರ್ಟಿ ಬರ್ಗರ್ Galaxy ನೈಸ್. ಥ್ಯಾಂಕ್ ಯು. ವೆಲ್ಕಮ್. ಥ್ಯಾಂಕ್ ಯು ಅಂತ ತಿಂತೀನಿ ಬಾಯ್. ಟೇಸ್ಟ್ ತುಲೆ ಬರ್ಲಿ ತಿನ್ನ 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 ಇರ್ ತಿನ್ನ ತಿನ್ನ ಸಾಸ್ ಬೇರೆ ಪುತ್ರಗೆ ಹೋದ್ ಬಂದಕ ಬರ್ಗರ್ ಕೊಂದತಿ ಬರ್ಗರ್ ಟೇಸ್ಟ್ ಬ್ರೆಡ್ ಜನ ಬ್ಯಾಡಿರೆ ಬೋರ್ಡ್ ಉಂಟಾ ಸೋಕ್ ಮಂತೀರೆ ಕೊತ್ತ ಅವೇ ಕೊತ್ತ ನಾನೇ ಪುತ್ತೂರು ರಿಲಯನ್ಸ್ ಆಯ್ತವ್ರು ಅಮ್ಮ ಗಂಡ ಸಾಮಾನು ಅವ್ರು ಈರೆಗೆ ಆಯ್ತವ್ರು ಎಂಗೆಲ್ಲ ಮೀದಾತನಿ ಅದನ್ನ
ಎಂಬಳಿಗೆ ಸಾಬು ನೋಡಿ ಏರಂತಾನೆ ಮುಗಿತನದಲ್ತ ಮುಗಿತೀಜಿ ಕೋಡೆ ಪನೋದಿತ್ತಲ್ಲ ಸಾಬು ಪಿಜ್ಜಿ ಉಂಡು ಎಲ್ಲೆಲ್ಲಿ ಉಂಡು ಆಯ್ತು ಮೀಂದಾರು ಅವ್ವ ಫುಲ್ ಮೀಯರೇರಿ ಅನಿತೆ ತರಿಕ್ ಮೀಪೆ ಕೋಡೆಲ್ಲ 110 ಇದನ್ನೊಂದು ಐದು ಅಂತ ಎಂಕ್ಲ ಸಾಬನ್ ಈರೈ Much later. ವಂಶಿಕ ಒಂದು ಇರೆ ಒಂದು ಅವು ಅಲೆ ಅಲೆ ಉಂಟು ಇಂಕ್ಯಾವಿ ಡ್ರೈ ಫ್ರೂಟ್ಸ್ ಚಾಕ್ಲೇಟ್ ಪೂರ ಕನ್ನಡ ಸೈಡ್ ಬಿಡ್ಲೆ ನಮ್ಮ ಶಾಪಿಂಗ್ ಪೂರ ಆದು ವನಸ್ಸಿಗೆ ಬತ್ತ ಸಂತೃಪ್ತಿಗೆ ಈರ್ ತೋಜು ಜರ ಎಂಕಲ್ ತೋಜು ಬಾ ತೋಜು ಬರಂದೆ ಚಲೋ ಗೈಸ್ ಹೋಟೆಲ್ ರಶ್ ನನ್ನೆಲ್ಲ ಬತ್ತಿದ್ದರು ಕೇನಿಯರದಾಯ್ತ ಬೋರ್ಡು ವನ ಸಿಜ್ಜಿಕಾಯಿ ಫ್ರೈಡ್ ರೈಸ್ The next day. ಬಲ್ಪುಗೆ ಚೂರ್ ಚೂರ್ ಬರ್ಸ ಸ್ಟಾರ್ಟ್ ಆತ ಪನಿ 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 ತುಂತುರು ಮಳೆ ಹನಿ ಮುಂಗಾರು ಆಗಮನ ಒಂದು ಶಾಲೆದ ಗ್ರೌಂಡು ಸುಳ್ಯಪದ ನಿರ್ಗಮನದ ಟೈಮ್ ಅಂದ್ರೆ ಕುಂಬ್ರ ಶಾಲೆದ ಗ್ರೌಂಡು ಕುಂಬ್ರ ಪ್ರಾಥಮಿಕ ಶಾಲೆ ಎಂಕಲ ಕೆಪಿಎಸ್ ನನ್ನ ಪಿರಾಡೆ ಪೋಡು ಪಂಚಾಯತ್ಗೆ ಡ್ರಾಪ್ಸ್ ಪಾಟೆ ಖಾಸಗಿ ವಾಹನಗಳಿಗೆ ಪ್ರವೇಶ ಇಲ್ಲ. ಗೈಸ್ ಇಂಗ್ಲ ಒಂದು ಪಂಚಾಯತ್ಗೆ ಎತ್ಯಾ ವಂಶಿಗಿತ್ತೆ ಪೋಲಿಯೋ ಡ್ರಾಪ್ಸ್ ಪಾಡಿರೆ ಪೋಯರುಂಡು ಕಮಾನ್ ವಂಶಿಕ ರಪ್ಪಬಲ್ ಬರ್ಸ ಜಿಟಿ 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 ಪೇರು तुले वंशीना पोलियो पाडना 2 टैक्स दीते वंशीग एन से तुनिया टेस्ट यमी कुजल बरी कनप्ले इरे ಮಾಡ್ತಿದ್ದೀರಾ ದಂಬಲೆಗೋ ಮಾರ್ಕಾರ್ತಿದ್ಯಾ ಎಂಕ ಬರ್ತಿಜರೆ ಇರ್ಲ ಪೋಯರ್ ಅಂದಿ ಎನ್ನ ಕುಲ್ಲುತಿ ಇರೆ ಪಾರ್ತಿಜರಾ ಚೀತಿ ಅವ ಜೋಕ್ಲೆ ಮಾತ್ರನ ಅಲ್ಮ ಆಂಟೆಟ್ರನ ಪಾರ್ತಿದ್ಯಲ್ಲ ಇಂದ ಚಲೋ ಪೈ ಬೇಗ ಬಗಲ ಪದ್ಯಗ್ಲ ಸೋಕ ಹೌದಿಲ್ಲ ಫಸ್ಟ್ ದ ಅವರ್ಚೆ ವರ್ಚಿ ಅಂದ್ರೆ ಈ ಬರೀತ ತಿರ್ತದಿಲ್ಲ ಹಾ ಯಾ